ಓಂ ಶಾಂತಿ. ಅವ್ಯಕ್ತ ಮಹಾವಾಕ್ಯಗಳು. ಬೇಹದ್ದಿದ ಸೇವೆಗೋಸ್ಕರ, ಸ್ವರಕ್ಷಣೆಗೋಸ್ಕರ. ಒಂಜಿ ಆತ್ಮಡು ಒವ್ವಾಂಡಲ ಶಕ್ತಿದ ಕೊರತೆ ಇತ್ತಂಡ ಸಮಯದ ಅನುಸಾರ ಪೆಟ್ಟುನು ತಿನ್ನೊಡಾಪುಂಡು. ಉದಾಹರಣೆಗೆ ನಿಕ್ಲೆಡ ಸಹನ ಶಕ್ತಿ ಉಂಡು ಆಂಡ ನಿಕ್ಲೆಡ ನಿರ್ಣಯ ಶಕ್ತಿದ ದುರ್ಬಲವಾದಿತ್ತಂಡ ಪರಿಸ್ಥಿతులు ಎದುರಾನಾಗ ನಿರ್ಣಯ ಶಕ್ತಿದ ಕೊರತೆದ ಕಾರಣ ನಿಕ್ಲೆಗ್ ನಷ್ಟ ಆಪುಂಡು. ನಿರ್ಣಯ ಮಲ್ಪೊಡಾಯಿನವು ಒಂಜೇ ಕ್ಷಣೊಡೆ ಆಂಡಲ ಕೇವಲ ಅಂದು ಅತ್ತಂಡ ಅತ್ತು ಪನ್ಪುನ ನಿರ್ಣಯನೇ ಆದಿತ್ತಂಡಲ ಆ ಒಂಜಿ ಕ್ಷಣಟು ನಿಕುಲು ದೆತ್ತೊಂಡಿನಂಚಿನ ನಿರ್ಣಯದ ಪರಿಣಾಮ ಮಾತ್ರ ಮಸ್ತ್ ಮಲ್ಲಾದುಪ್ಪುಂಡು. ಆಯ್ನೆರ್ದವರ ನಿಕ್ಲೆಡ ಸರ್ವಶಕ್ತಿಲ್ಲ ಜಮ ಉಂಡೆ ಪನ್ಪುನೇನು ಪರಿಶೀಲನೆ ಮಲ್ತೊಂಡ್ಲೆ ಮಲ್ಲೆಜ್ಜಿ ನಡತೊಂದು ಉಂಡತ್ತೆ ಯೋಗನು ಮಲ್ತೊಂದುಲ್ಲೆ ಪನ್ಪುನತ್ತು ಯೋಗುರ್ದು ತಿಕ್ಕಿನ ಮಾತಾ ಪ್ರಾಪ್ತಿಲ ತಿಕ್ಕುದುಂಡೆ ಇಜ್ಜೆ ಶಿವಬಾಬಾ ಅಂತೂ ಎಂಕ್ಲನಾರಾದುಲ್ಲೆರು ಪಂಡು ಕೇವಲ ಖುಷಿ ಮಲ್ಪೊರೋ. ಶಿವಬಾಬಾ ಅಂತೂ ಎಂಕ್ಲನಾರಾದುಲ್ಲೆರು ಆಂಡ ಶಿವಬಾಬರ್ದು ತಿಕ್ಕಿನ ಆಸ್ತಿಲ ಎಂಕ್ಲನಾದುಂಡೆ ಇಜ್ಜೆ ಕೇವಲ ಶಿವಬಾಬನ ಪಡೆಯೊಂದುಲ್ಲೆ ನಾವು ಶಿವಬಾಬನ ಆಸ್ತಿಗೆ ಮಾಲೀಕಾದುಲ್ಲೆನೆ. ಶಿವಬಾಬನ ಆಸ್ತಿ ಸರ್ವಶಕ್ತಿಯಾದುಂಡೆ ಸರ್ವಶಕ್ತಿದ ಸ್ಟಾಕ್ ಜಮ ಉಂಡೆ ಅತ್ತಂಡ ಇತ್ತೆತ್ತೆ ಸಂಪಾದನೆ ಮಲ್ಪುನಿ ಇತ್ತೆತ್ತೆ ಖರ್ಚು ಮಲ್ತದು ಬುಡ್ಪುನಿ ಎಂದು ಮಲ್ತೊಂದುಲ್ಲರು. ಅಂಚನೆ ಬಾಪ್ತಾದ ಇತ್ತೆತ್ತೇನೆ ಪನ್ಪರು ಭವಿಷ್ಯಡು ನಿಕುಲು ಮಾಸ್ಟರ್ ಸರ್ವಶಕ್ತಿವಾನ್ದ ಕೈತಲು ಮಾತೆಲ್ಲ ಭಿಕ್ಷೆ ಕೇಂದ್ರ ಬರ್ಪೇರು. ನಿಕುಲ ಕೈತಲು ಜಮ ಇತ್ತಂಡ ತಾನೇ ಅಕ್ಲೆಗ್ ಕೊರ್ರೆ ಸಾಧ್ಯ ಆಪುನಿ. ಏರ್ನ ಕೈತಲು ನಿಕಲೆಗ್ ಮಸ್ತ್ ಇರ್ದಲ ಮಸ್ತ್ ಉಂಡೋ ಆ ಕುಲೆ ದಾನವನ್ನು ಮಲ್ಪೆರೆ ಸಾಧ್ಯ. ಕೇವಲ ನಿಕಲೆಗಾತೆ ಮಲ್ತಿತ್ತಂಡ ದಾನ ಒಲ್ಪೊರ್ದು ಕೊರ್ಪರು. ಆಯ್ನೆರ್ದವರ ದಾನ ಮಲ್ಪುನಾತ್ ಶಕ್ತಿನ ಜಮ ಮಲ್ತೊಂಡ್ಲೆ ಇಡೀ ಪ್ರಕೃತಿದ ಪರಿವರ್ತನೆದ ಕಾರ್ಯ ತಮೋಗುಣಿ ಸಂಸ್ಕಾರ ಇತ್ತಿನ ಈತೊಂಜಿ ಆತ್ಮದ ವಿನಾಶ ಒಂಜತ್ತು ಒಂಜಿ ವಿಧಿರ್ದು ಖಂಡಿತ ಆಪುಂಡು. ಆಂಡ ಆಕಸ್ಮಿಕ ಮೃತ್ಯು ಅಕಾಲ ಮೃತ್ಯು ಸಾಮೂಹಿಕ ಮೃತ್ಯು ಸಂಭವಾನಗ ಆ ಆತ್ಮದ ಪ್ರಕಂಪನಲು ಏತು ತಮೋಗುಣಿಯಾದುಪ್ಪು ಐನು ಪರಿವರ್ತನೆ ಮಲ್ಪೊಡು. ನಿಕ್ಲೆಲ್ಲ ಸಹ ಅಂಚಿನ ನೆತ್ತೆರ್ದ ಕೋಡಿ ಹರಿವುನಂಚಿನ ವಾಯುಮಂಡಲದ ಪ್ರಕಂಪನೊಡ್ದು ಸುರಕ್ಷಿತವಾದ ದೀವನೊಡು ಬೊಕ್ಕ ಅಂಚಿನ ಆತ್ಮಲೆಗ್ ಸಹಯೋಗನು ಕೊರಡು. ಇಂಚಿನ ವಿಶಾಲ ಕಾರ್ಯಗೂ ಸಿದ್ಧತೆನು ಮಲ್ತೊಂದುಲ್ಲರ. ಗರ್ಭ ಮಹಲ್ ತಯಾರು ಮಲ್ಪೊಡಾಪುಂಡು ಅಪಗನೆ ಹೊಸ ರಚನೆದ ಯೋಗ ಬಲತ ಶುರು ಆಪುಂಡು. ಯೋಗ ಬಲಗೋಸ್ಕರ ಮನಸ ಶಕ್ತಿದ ಅವಶ್ಯಕತೆ ಉಂಡು. ನಿಕಲ್ನ ಸುರಕ್ಷೆಗಾದುಲ ಮನಸ ಶಕ್ತಿ ಸಾಧನಾದುಂಡು. ಮನಸ ಶಕ್ತಿರ್ದೇ ನಿಕಲ್ನ ಅಂತಿಮ ಸಮಯ ಸುಖಮಯ ಆದುಪ್ಪುಂಡು ನಿಮಿತ್ತ ಆದುಪ್ಪರು. ಇಜ್ಜಂದೆತ್ತಂಡ ಸಾಕಾರದ ಸಹಯೋಗ ಸಮಯದ ಅನುಸಾರ ಸನ್ನಿವೇಶದ ಪ್ರಮಾಣ ಪ್ರಾಪ್ತಿ ಆವಂದೆಪ್ಪು. ಆ ಸಮಯಡು ಒರಿ ಶಿವಬಾಬನ ಜೊತೆ ನಿಖಲ್ನ ಬುದ್ಧಿದ ಲೈನ್ ಕ್ಲಿಯರ್ ಆವಂದೆತ್ತಂಡ ನಿಖಲ್ನ ದುರ್ಬಳತೆಲು ಪಶ್ಚಾತ್ತಾಪದ ರೂಪಡು ಭೂತದಲಕ ಭಾಸಾಪುಂಡು. ಇತ್ತೆ ಎಂಚೋ ನಿಭಾವನೆ ಮಲ್ತೊಂದುಪ್ಪರು ಆಂಡ ಅಂತ್ಯೊಡು ಪೋಡಿಗೆದ ಅನುಭವ ಆಪುಂಡು. ಆಯ್ನೆರ್ದವರ ಇತ್ತೆರ್ದೆ ಬೇಹದ್ದ ಸೇವೆಗೋಸ್ಕರ ನಿಕ್ಲೆನ್ ರಕ್ಷಣೆ ಮಲ್ತೆನಗೋಸ್ಕರ ಮನಸ ಶಕ್ತಿ ಅಂಚನೆ ನಿರ್ಭಯತದ ಶಕ್ತಿನ ಜಮ ಮಲ್ತೊಂಡ್ಲೆ ಅಪಗನೆ ಅಂತ್ಯೊಡು ಸುಖಮಯ ಆಪುಂಡು ಬೊಕ್ಕ ಬೇಹದ್ದ ಕಾರ್ಯಡು ಸಹಯೋಗಿಯಾದ ಬೇಹದ್ದ ವಿಶ್ವದ ರಾಜ್ಯಾಧಿಕಾರಿಯಾದುಪ್ಪರು. ಅಚ್ಚ ಓಂ ಶಾಂತಿ.